ನೆಕ್ ತಮ್ಮನೇಲಿ ದಾದ ಕೊರ್ಕ ಒಂದು ಶುಗರ್ ಬೀಡ್ಸಿಗೆ ಮುತ್ತುಂಡು ಮುತ್ತು ಮುತ್ತು ಜನರಡನಿಕೇನು ಅದೇ ಗ್ರೋ ತಗೊಳ್ಳೋದು ಮಣ್ಣು ಮಾಡೋಡು. ಹಾಯ್ ಹಲೋ ಗೈಸ್ ನಮಸ್ಕಾರ ಮಾತೆರೆಗ್ಲ ಯಾನಿಕ್ಲ ಮೋಕೆದ ದಿಶಾ ಎಂಚುಲ್ಲರ್ ಮಾತೆರೆಗ್ಲ ಹ್ಯಾಪಿ ಮಕರ ಸಂಕ್ರಮಣ ಇನಿ ಸಂಕ್ರಾಂತ್ಯತೆ ಮಕರ ಸಂಕ್ರಾಂತ್ಯತೆ ಅಂಚ ಕಾಂಡೆಲಕ್ಕದೆ ಅನ್ನ ಅಯ್ಯಪ್ಪನ ಒಂಜಿ ಫಿಲ್ಮ್ ಉಂಟು ಗೊತ್ತುನತೆ ಏಪಲ ಸಂಕ್ರಾಂತ ಪಗೊಂಜಿ ಅಯ್ಯಪ್ಪನ ಫಿಲ್ಮ್ ಪಾಡ್ದುಪ್ಪೇರು. ಸೊ ಅವೆಂತೂ ಇನಿ ಏನು ವರ್ಷಲ ರಜೆ ಟಿತ್ತಣ ತೂಪೆ ಆ್ಯಂಡ್ ತರಕ್ಯಾನ್ ದಾಸವಾಳದ ಇರೇನು ಪುಂಚಿದು ಪಾಡ್ದೆ ಒಂಚೂರು ಕೂಲ್ ಹಾಕೊಂಡವು ಐಕ್ ಬೋಡಾದು ನಮ್ಮ ಉಗ್ರುಡುಲ್ಲಿರು ದೇಪಂಡ ಯಾನ್ಲ ಅಮ್ಮಲ ಪಾತೆರೆ ಅಂದ ಒಂಜಿ 2 days ಆಂಡ್ ದೇಪಂಡ ಐಕ್ ರೀಸನ್ ಉಂಡು ಎನ್ನನೆ ತಪ್ಪು ಅಂಚ ನಮ್ಮ ಕೋಪುಡುಲ್ಲೆ ರೆಂಡ ಪಾತೆರೆ ಒಂದಿರ ಅಲ್ಪ ಎಟ್ಟಿಲ ಅಲೆ ಕೋಪುಡುಲ್ಲೆರಲೆ ಆ ರೀತಿ ಎಟ್ಟಿಲ ತೂರೆಲ್ಲ ಕಚ್ ಮಲ್ಪೆರೆ ಪಿದಾಡ್ದೇರು. ಸೊ ನಮ್ಮ ತೂದ್ ಬರ್ಕ ದಾದ ಮಲ್ತೊಂದುಲ್ಲೇರು ಹೇಳ್ಬೊಕ್ಕ ಎನ್ನ ಫೇಸ್ ತೂವಲಿ ನಿಕುಲು ಒಂದು ದಾದಂದು ಏನು ನೋಡ್ಚಿ ನಾನು ಗೋಲ್ಡನ್ ಗ್ಲೋ ಉಂಡತೆ ಅವು ಪಾಡ್ದಿತ್ತೆ ಅವೇನು ಪತ್ತೊಂದು ಎಂಕ್ ವೀಡಿಯೋ ಮಲ್ಪ್ಲಕ್ಕೆ ಇದ್ದೀನಿ ನಿಕುಲು ಪೋಡಿಯಾರೆ ನಾನು ತೂದು ಅದಕ್ಕೋಸ್ಕರ ನಾವೇನು ರಿಮೂವ್ ಮಲ್ತದು ಇತ್ತೆ ವೀಡಿಯೋ ಮಲ್ತೊಂದಿಲ್ಲ ನಾನು ಎನ್ನ ಮಮ್ಮಿ ಅಲ್ಪ ಓಲ ಇಡ ಅಟಿಲ್ದ ಕೊಂಡಿದ್ದು ದಾದ ಬಡ ಮಲ್ತೊಂದಿಲ್ಲ ತೂದು ಬರ್ಕ ಪೊಯ್ ಗೈಸ್ ಎಟ್ಟುಂಡು ಫ್ರಿಜ್ ಹಿಡ್ದಿತ್ತು ನಂಚ ಒಂದು ಐಸ್ ಆತುಂಡು ಐಸ್ ಬುಡ್ಡಡೊಂದು ನೀಡು ಪಾಡ್ದಿತ್ತ ಎಟ್ಟುಂಡು ಬೊಕ್ಕ ತುರೆ ಉಂಡು ಇನ್ನು ಎಟ್ಟಿಲ ತೂರೆಲ್ಲ ಭಾರಿ ಶೋಕುದ ಕಜಿಪು ಗೈಸ್ ಮಮ್ಮಿ ತಮ್ಮೂಲು ತುರೆ ಮೂರೊಂದುಲ್ಲೇರು ಎಟ್ಟಿ ಮೂರು ದಾಂಡು ದೇ ಎಟ್ಟಿ ಮೂರು ದಿತ್ತೇರು ನನ್ನ ರೈಸ್ ತುರೆಲ್ಲ ಎಟ್ಟಿಲ್ಲ ಬೇರೆ ದಿತ್ತೇರು ಅಂಚನೆ ಮುಲ್ಪ ಸಾಮಂಜತ್ತೊಂದುಲ್ಲೇರು ಕಜಿಪುಗು ಮಲ್ಲಿಕಕ್ಕ ತೂಲೆ ಉಗ್ರೋಡುಲ್ಲೇರು ಮೆರೆಂತೂಲೆ ಪುಲ್ಲಿನ ವ್ಲಾಗ್ ತೂ ಒಂದುಲ್ಲೇರು ಪುಲ್ಲಿನ ದೇ ಬೆಚ್ಚೋಡುಲ್ಲೇರು ಮಲ್ಲಿಕಕ್ಕ ಎಂಡ ಕೋಪ ಪಾತೆರುಜರ್ ಓಯ್ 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 ಮಮ್ಮಿ ಮಮ್ಮಿ ಎಂಡ ಕೋಪಡುಲ್ಲೇರು ಮಲ್ಲ ಪೆಟ್ಟಾಯಿನಿ ಊರಾಣಿ ಒಂಜಿ ಮಲ್ಲ ಪೆಟ್ಟಾಯಿನಿ ಅಂಚ ಮನಿ ಪುಜೇರು ದೇ ಯಾಂ ಪಾಡು ಅಂಚನೆ ನೇ ಮನಿ ಪೂಜೇರು ಕೊರ್ಬುಜಿ ಕೊರ್ಬುಜಿ ನೇ ಗೈಸ್ ಎಂಡ ಪಾತೆರೆ ಪಲ್ಲೆ ಗೈಸ್ ಕೋಪಡುಲ್ಲೇರು ಕೊರ್ಪುಜಿ ಲಕ್ಕೊಂದು ಪೋಯರು ಈತೆ ಕಜಿಪುಗು ಅರೆಪಾಡ್ರೆ ಪೊಯ್ ನಮ್ಮಲ್ಲ ಪಿರಾವಡಿ ಅಲ್ಲ ಪೊಯ್ ಪಿರಾವಡ ಇಜ್ಜಿ ಕಡೆದ ಓಡು ಗೈಸ್ ಅರೆಪು ಸಣ್ಣ ಅಂಡು ನೆಕ್ ತಮ್ಮನೇಲಿ ದಾದ ಕೊರ್ಕ ಉಗ್ರದಲ್ಲಿರುವ ಮಲ್ಲಿಕಕ್ಕ ಅಂದು ಕೊರ್ಕಾನೆ ಅಂಚನೆ ಕೊರ್ಕನ ಅಂದತೆ ಕೈಟ್ ಸೀಂಟುದು ಇರೋದು ಯಾ ವ್ಲಾಗ್ ಮಲ್ತಂದಿಲ್ಲ ಐಕ್ ಸ್ಪೂನ್ ಹಿಡ್ದೆ ಕೈಲಿ ಹಿಡ್ದೆತ್ತು ಪಾಡೊಂದಿಲ್ಲ ಇರಂದೆ ಅದನ್ನ ಇತ್ತ ತೆಲಿಕೆ ಉಂಡು ಗೈಸ್ ಎಟ್ಟಿಲ ತುರಿಲ ಭಾರಿ ಶೋಕಾಪುಂಡು ಆಮೇಟ್ಟು ಇಂಕ ಮೀಯರ ನೀರು ರೆಡಿ ಆವೊಂದುಂಡು ರೆಡಿ ಆಪಿನತ್ತೆ ನೀರು ದೀತೇನು ನೀರು ಕೊದ್ಯೊಂದುಂಡು ಒಂಜಿ ಚೂರು ಮೋನ್ ಎಡತೆಲಿಕ್ಕೆ ಇಜ್ಜಿ ಕೆಂಬುಡದಲ್ಲ ಕೊಂಡು ಮೋನೆ ಇತ್ತೆ ಆ್ಯಂಡ್ ಕಜಿಪ್ದ ಇತ್ತೆ ಬಾಜನ ಒಂತೆ ಫಸ್ಟ್ದ ಸೆಟ್ಟಿ ಅಂದ್ ದಿನವೇ ನನ್ನ ಪನೋಡ್ಚಿನಿಕ್ಳು ಮಾತವೆ ಲೆಮನೇ ಮಲ್ಪುನೆ ಎಂದು ಒಂತೆ ಸೆಟ್ಟಿ ಅಂದ್ ದಿನಿ ಬೊಕ್ಕ ಪೂರಾರ್ ದಿಕ್ಕದೀನಿ ಇನಿತೆನ್ನ ವ್ಲಾಗ್ ಫುಲ್ ಮಮ್ಮಿನೇ ತೋರಿಸ್ಬೋದು ಏಪಂಡ ಏಪ ಮುಟ್ಟೆ ಎಂಡ ಪಾತಿರುವೇರು ಅಡೆ ಮುಟ್ಟೆ ನರೇನೆ ತೋರಿಸ್ಬೋದು ಗೈಸ್ ಎನ್ನ ಮೀದು ಪೂರಾಂಡು ನನ್ನ ವನಸ್ ಮಲ್ಪುನು ವನಸ್ ಮಲ್ತದ ಯಾ ನಿಕ್ಲೆಗ್ ಬೊಕ್ಕ ತಿಕ್ಕುವೆ ಓಕೆ ಹಾಂ ಗೈಸ್ ನನ್ನ
ಪೂ ಕಂಡ್ರೆ ಪೋಡು ಇನಿ ಸಂಕ್ರಾಂತಿ ಅತ್ತೆ ಸೊ ಐಕ ಅಜ್ಜಗ ಪೂ ಕಂಡ್ರೆ ಪೋಡು ಬೊಕ್ಕ ಅಂದೆ ಇಡೆ ತುಲಿ ದಾದನ ಕ್ರಾಫ್ಟ್ ಮಂತೊಂದುಲ್ಲೇರು ಗೈಸ್ ಮಣಿಪುರ ಉಂಟು ಒಂದೇ ಇದು ಶುಗರ್ ಬೀಡ್ಸಿಗೆ ಕಂದು ಪೂರ ಹೆಂಗೆ ಗೊತ್ತುಜಿ ಇದೆ ಈಗ ಬಂಗಾರದ ಚೈನ್ ಮಂತೊಂದುಲ್ಲೇರು ಮುತ್ತುಂಡು ಮುತ್ತು ಒಕ್ಕೊಂದುಲ್ಲೇರು ದಾದನ ತೋಜೊಂದಿಜ್ಜರೆಗ್ ಒಕ್ಕೊಂದುಲ್ಲೇರು ಅವೆಲ್ಲೆಲ್ಲಿಯ ಬೀಡ್ಸ್ ಅವು ತೋಜುಲ್ಲೆಜ್ಜಿ ಅದನ್ನ ಕ್ರಾಫ್ಟ್ ಮಂತೊಂದುಲ್ಲೇರು ಮಲ್ಪಾಡು ಬೊಕ್ಕ ಇನ್ನಿತ್ತ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪೋರತ್ತೆ ಅಂಚೆ ನಿಂಗೆ ಸಪೋರ್ಟ್ ಮಲ್ಪೋರತ್ತೆ ಕಮೆಂಟ್ಸ್ ಪಾಡ್ರೆ ಮರಪೂಜಾರ್ ಹಿಂಗೆ ಗೊತ್ತು ನಿಕ್ಲು ಪಾಡುವರಂದು ಕಮೆಂಟ್ಸ್ ಹಿಂಗೆ ಮಸ್ತ್ ಇಷ್ಟ ಕಮೆಂಟ್ಸ್ ಪಾಡಿ ಹಿಂಗೆ ಹೋದರೆ ಮಸ್ತ್ ಇಷ್ಟ ಆಪುಂಡು ಓಕೆ ಏನು ರಿಪ್ಲೈ ಎಲ್ಲ ಮಲ್ಪೆ ನಿಕ್ಲ ಕಮೆಂಟ್ಸಿಗೆ ಐನಾತ್ ಪಂಡತ್ತು ಏನು ಮಸ್ತ್ ರಿಪ್ಲೈ ಎಲ್ಲ ಮಲ್ದೆ ಆ್ಯಂಡ್ ಕಮೆಂಟ್ಸ್ ಪಾಡ್ರೆ ಮರಪೂಜ ಅಂಚೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೋಡ್ಗೆ ಶೇರ್ಲ ಮಲ್ಪುಲೆ ಗೈಸ್ ಓಕೆ ಓಕೆ ಏನಿತ್ತೆ ನಾನು ಅಂತ ಕೊಡ್ತಾನಾಗ ಪೂ ಕಂಡ್ರೆ ಪೋಪುನು ಓಕೆ ಇನ್ನಿತ್ತ ವ್ಲಾಗ್ ದಾಲೆ ಜಂಚಿಂದ ಇಂಚೇನಕ್ಕೂ ಒಂದು ಪಾತೆರು ಒಂದಿನ ಮಾತ್ರ ಇರ್ತೀನಿ ಬಟ್ ನಿಕ್ಕು ಲೈಕ್ ಮಲ್ಪೋರಂದೆ ನಾನು ಎನ್ನುವೆ ಓಕೆ ದಾದ ಮಲ್ಪ ನಂಗೆ ಗೊತ್ತುಜಿ ನನ್ನೆಲ್ಲ ಕೋಪ ಬಾಡುತ್ತುಜಿ ಎಸ್ ಗೈಸ್ ದಾದ ಗೊತ್ತುಂಡೆ ಪೆಟ್ಟು ದಾಯಿಗೆ ಹಾತೀನಿ ಗೊತ್ತುಂಡೆ ನಿಕ್ಲೆಗೆ ದಾಯ ಪೆಟ್ಟು ಹಾತೀನಿ ಪನ್ಪ ಅಲ್ಲೇ ಆಡ್ತೇಲಿ ಮುಂದಿಲ್ಲ ಅವಳು ಪೆಟ್ಟು ದಾದಕ್ಕೆ ಹಾತೀನಿ ಗೊತ್ತುಂಡೆ ಮುರಣ್ಣಿ ಎನ್ನಡ ಬಂಡೇರು ಆಫೀಸರ್ದು ಬಂದಾಗ ಆರ್ಬೆಲ್ದಲ್ಲಿ ತುಡ್ದು ಡೈರೆಕ್ಟ್ ನಿಕ್ ಮಾರ್ಕೆಟಿಗೆ ಬರ್ತಿತ್ತೇರು ನಮ್ಮ ತರಕಾರಿ ಬರೋದೆ ತೊಂಡಿರ್ತೇನೆ ಅಂಚ ಎಂಡ ಬಂಡೇರು ಈ ಅಡೆ ಬಲ ಅಂದು ಪಿಕ್ ಮಲ್ಪರ ಬೈಯಾಡು ಆಜಿ ಗಂಟೆ ತೊಗೊಡ್ತೀನಿ ನಾವು ಬಂಡೆ ಸೊ ಅಂಚೊಂಡತೆ ಅಂಚೊಂಡತೆ ಯಾಂದಾದ ಮಲ್ತೆ ಗೊತ್ತೇನೆ ಏ ಪಲಾರೆ ಒಲ್ಪೊದ್ದು ಗೊತ್ತೇನೆ ಕಲ್ಪನೆ ಸ್ವೀಟ್ ಉಂಡತೆ ಅಲ್ಪೊಂತುನು ಇನಿ ಮುರಣಿ ದಾದ ಮಂತೆ ಪಂಡ ಕಲ್ಪನೆ ಸ್ವೀಟ್ ದ ಒಂಜಿ ಮಿಡಲ್ ದ ರೋಡ್ ಉಂಡತೆ ಅವೇನು ಕ್ರಾಸ್ ಮಲ್ತಿ ಚುಂತುದೇರು ಖಾಲಿ ಒಂಜಿ ರೋಡ್ ಕ್ರಾಸ್ ಮಲ್ದಿ ಮಾತ್ರ ಚೂರು ದುಂಬುಲ 95 ಚೂರು ಪಿರಲ್ಲ ಪೋತುಜೇರು ಖಾಲಿ ರೋಡ್ ಕ್ರಾಸ್ ಮಲ್ತದ ಈ ಸೈಡ್ ಉಂತುನೇ ಇರ್ದು ಅರೆಗೆ ಅವಲೇ ಉಂತೊಲಿತ್ತೇನೆ ನಾನು ಅಲ್ಪರ್ದೇ ಇವತ್ತು ಪಿಕ್ ಮಲ್ತು ಪೋತ್ವೆ ಮೇರಡ ಕಾಲ್ಡ್ ಕೇಂದೆ ಇರು ಒಲ್ಪೊಲ್ಲರಿ ಏನು ಮಹಾಲಕ್ಷ್ಮಿ ಅದು ಬರ್ಪೆ ಪಲ ಅಲ್ಪನೆ ಉಲ್ಲಾರ ಅತ್ತ ನಮ್ಮ ಡ್ರೆಸ್ ಪೂರ ದೆಪ್ಪೋದೆ ಅಂಚಿಡ್ದು ಉಲ್ಲಾರ ಅಂದು ಮೇರು ಎಂಕ್ ಮಂಡೆಗೆ ಬೋತುಜಿ ಮೇರ ಬುವಿಗೆ ಡ್ರೆಸ್ ತೆಪ್ಪುನ ಶಾಪ್ ಅಂತಿನಿಂದ ಎನ್ನ ಮಂಡೆಗೆ ಬೋತುಜಿ ಮೇರು ಅವು ಡ್ರೆಸ್ ತೆಪ್ಪೋದೆ ಪಲ ಅಲ್ಪರ್ದು ಬರ್ಪುನು ಬಂದು ಟಕ್ಕ ಒಕ್ಕ ದಾಲೆಜ್ಜಿ ಕಾಲ್ ಟಕ್ಕ ಕಟ್ಟು ಅಡೆಗು ಯಾಂದ ಅದ ಬಂತೆ ಮೇರ್ ನಾನು ಇಂಚಿಡ್ದು ಇಂಕ ಬುವಿಗೆ ಡ್ರೆಸ್ ತೆಪ್ಪನ ಒಂಜಿ ಶಾಪ್ ಉಂಡು ಎಂಕುಲು ಅಲ್ತುರ್ದು ಪನ್ನಿ ಬಂದು ಸಾರಿ ಅಲ್ತುರ್ದು ಪನ್ನಿಂದ ಎನ್ನೆ ಎಂಕ ಅವು ಮಂಡೆಡಿಜ್ಜಿ ಯಾನು ಮಹಾಲಕ್ಷ್ಮಿಲ ಅಲ್ಪನೆ ಉಪ್ಪುನತ್ತೆ ನಮಕ್ ಈ ಪೀಕೆ ದುಜ್ಜಪುರ ಅಲ್ಪನೆ ಬಂತು ಮಹಾಲಕ್ಷ್ಮಿ ಅದೇ ಬಲ ಬಂತುಂಡಲ್ಲ ಇಂಕ ಯಾವುದು ಯಾನು ಅಲ್ತುರ್ದು ಬೈದ್ವೆ ಮೇರುಂಡತೆ ಈತುದು ಎಕ್ಸ್ಪ್ಲನೇಷನ್ ಕೊಡ್ದು ಯಾನು ಇಂಚಿಡಿದೆ ಸುತ್ತ ಹಾಕೊಂಡು ಮತ್ತೆ ಸುತ್ತ ಹಾಕೊಂಡು ಬಾತದ್ದು ಮೇರೆಗ ಕಲ್ಪನೆ ಸ್ವೀಟ್ ದವಲು ಉಂತುದ್ಯಾನೊಂಜಿ ಕಾಲ್ ಕೊಡ್ತೆ ಗೈಸ್ ಮೇರೆ ಕೈಟ್ ಮೊಬೈಲ್ ಪತ್ತೊಂದು ಕಾಲ್ ದೇಜ್ಜೆ ಐಡ್ ಬೊಕ್ಕ ಇಂಕ್ ಒಂತ ಕೋಪ ಜಾಸ್ತಿ ಇಂಕ್ ಹಠಲ ಜಾಸ್ತಿ ಕೋಪಲ ಜಾಸ್ತಿ ಸೊ ಅಂಚ ಯಾಂದಾದ ಮಂತೆ ಲಿಪುಂತುಲೆ ಅನ್ ಪನ್ನಾಗ ಕುಲೊಂದು ತೆಲಿಪುಂತುಲೆ ಯಾಂದಾದ ಮಂತೆ ಗೊತ್ತುಂಡೆ ಯಾನು ಈ ಸೈಡ್ ಬತ್ತೆ ಈ ಸೈಡ್ ಬಂದಾಗ ಮೇರುಂಡತೆ ಹಾರ್ನ್ ಪಾಡ್ನಾಗ ಮೇರ ಕಿಪಿಕ್ ಹಾರ್ನ್ ಕೇನುಜ್ ಬನ್ಕ ಮೊಬೈಲ್ ಇಜ್ಜ ಕೈಟ್ ಮೊಬೈಲ್ ಒಂಜಿ ಕಾಲ್ ಬಂದಾಗ ಏರ್ನ ಕಾಲ್ ಉಂತು ಏರಬ್ಜ ಐಡ್ದಕ್ಕ ಕೂಡ ಏನು ಈ ಸೈಡ್ ಬತ್ತು ಉಂತ್ಯ ಅಲ್ಪ ಟ್ರಾಫಿಕ್ ಪೊಲೀಸ್ ಇತ್ತೇರು ಪಿರೋಡು ಟ್ರಾಫಿಕ್ ಪೊಲೀಸ್ನ ಗಾಡಿ ಇತ್ತಂಡು ಸೈರನ್ ಹಾಕೊಂಡು ಇತ್ತನ್ ಗಾಡಿ ಮೇರ್ ಕೈತಲ್ ಬತ್ತದು ಉಂಡತ್ತೆ ಪಂಡ್ರ ಕೈಕೆಲ್ಲ ಪುಣಿಂಗ್ ಕೈತಲ್ ಬತ್ತದು ಮೇರು ಎಣ್ಣೆರಿಯೆ ಇಜ್ಜಿಂದಿಚ್ಚಿ ಎಣ್ಣೆರಿಯೆ ಹಿಂಗೆ ಕೋಪ ಬತ್ತಣಿ ಆ ಮಂಡೆ ಇರಾಗ ಮುಲ್ಪೊಂತು ನೇರ್ದು ಅವಲೇ ಉಂತಾರೆ ಬಲ್ಲಿತ್ತನೆ ನಡನೆ ಬರ್ಪುಜನ ಅಂದು ಅದು ಪಡ್ತಾನು ಈ ನೆರ್ಪುನೇನು ಪೂರ ತೂವೊಂದುಲ್ಲೇರಲ್ಲ ಆಯ್ಕೆ ಮಂಡೆ ನೆರ್ಪುನೇನು ಆಯ್ತು ಉಪ್ಪುನ ತೀರ ಪುಲಿ ಬೋರ್ಡ್ ಅಂತ ಕೇನಿದೆ ಅಂಗಡಿದೆ ಮೇರಡ ಪುಲಿ ಬೋರ್ಡ್ ಅಂತ ಕೇನೊಂದಿತ್ತೆ ಇರಾಗ ಕೇನ್ನತ್ತು ಅಕ್ಕಾಲ್ ಮಸ ತುಂದುಲ್ಲೊಂದು ಪಂಡೆಗೆ ಆತ ಸೋ ಕಾಯಿಲೆತ್ತದೆ ನಾನು ತೂತಿನ ಅವಲೆ ಆತ ತೂತಿನ ಆತುಂಡ ಇರ ನಾವು ಲೇರಲ್ಲ ತೊಂದುಲ್ಲೇರನ್ ಪನ್ಪುಜನ ಅಂಚ ಆತಾದ ಮೇರ್ದಾದ ಮಂತೇರು ಏನ್ ಪಂಡೆ ಒಂಚೂರು ಲಡೆಯಂಡ ಆಮಿಟ್ ಪಿರೋಡು ಪೊಲೀಸ್ ಗಾಡಿ ಎಲ್ಲ ಸೈರನ್ ಹಾಕೊಂತುಂಡು ಏನ್ ಮೇರಡ ಬಂಡೆ ಇದು ಬರ್ಬಂಡವಲ್ಲಿ ಇದನ್ನ ಹೆಲ್ಮೆಟ್ ಕೊಡು ಸೀದಾ ಪೋಲೆ ಬಂಡೆ ಕೋಪಡು ಈ ಬೊಂಜು ಸೀದಾ ಹೆಲ್ಮೆಟ್ ಕೊಡ್ದು ಪೋತಿನತೆ ಎಂಕ್ಲ ಕೋಪ ಬತ್ತ ನಾನು ಸೀದಾರೇನು ಬಿಡ್ತು ಸೀದಾ ಬತ್ತೆ ಬೊಕ್ಕ ಒಂಚೂರು ಎದುರು ಬಂದಾಗ ಹಿಂಗೆ ಕಾಂಡು ಪಾಪ ಮರ ದಾಯ ಬಿಡ್ತು ಬತ್ತೆ ಅಂದು ಸೊ ಪಿರಾ ಪೋದು ತೂನಾಗ ಮಮ್ಮಿ ಬಸ್ ಮಿತಾಡ್ದು ಪೋದಾದಿತ್ತಂಡು ಬೇಜಾರಾಂಡು ಇಂಕ್ ಎಮನ್ ಪರ ಬಲ್ಲಿತ್ತಂದು ಬಟ್ ಎನ್ನ ಮಸ್ತ್ ಪಣ್ಣ ಮಸ್ತ್ ತಪ್ಪವು ಏನು ಕೋಪಗ ಕೈ ಕೊಡ್ದುಂಡತೆ ಪೂರಾಯಿನಿ ಬಟ್ ಏನು ತಪ್ಪು ಮಲ್ತೆ ಇಂಕವು ತಪ್ಪು ಎನ್ನ ತಪ್ಪು ಉಂಡತೆ ಹೆಂಗೆ ಗೊತ್ತಿತ್ತನತೆ ಅಂಚೆ ಹಿಂಗೆ ಅಮ್ಮನ ಮೋನೆ ತೂನಾಗಲ್ಲ ಹಿಂಗೆ ಕೊಂಚ ಬೇಜಾರ ಉಂಟುಂಡು ಅಂಚಾದ್ಯಾನ ತಿಳಿಪುಂತುಲೆ ಅಂಚಾದ್ ಯಾಂದಾದ ಪನ್ಪುನಿ ನಾನು ಒಂಚೂರು ಪಾತೇರ್ನೆಲ್ಲ ಕಮ್ಮಿ ಮಲ್ತಿತ್ತೆ
ಪಾಪ ಅಮ್ಮ ಎಂಡ ಪಾತೆರು ಅಂತೀರ ಆಂಡಲ್ಲಿ ನಾನು ಪಾತೆರನ್ನ ಕಮ್ಮಿ ಮಲ್ತೊಂತ ಕೋಪ ತೋಚ್ಪೋವಂತೆ ಆಂಡ ದಾದೆ ಗೊತ್ತುಂಡೆ ಯಾನ್ಲೆ ಅಮ್ಮ ಲೊಪ್ಪು ನಿಂಚೆನೆ ಇಂಕುಲ್ ಫ್ರೆಂಡ್ಸ್ ಲಾಕೊಲ್ಲ ಅಂಚಿಂದ ಕೋಪ ಅಂದು ಪೂರ ಎಂಕ್ಲ ನಡುಟು ಹೊರನೆ ಅಂಡ ಒಂದುವೇ ರಡ್ಡು ದಿನ ಆಯಿನಿ ಫಸ್ಟ್ ಟೈಮ್ ರಡ್ಡು ದಿನ ಆಯಿನಿ ಎನ್ನಡ್ದು ಬಂದೆ ಅಮ್ಮ ಎಂಡ ಪಾತಿರ್ದೇರು ಏನೇ ಪಾತಿರ್ದಿದ್ದೆ ಅಂಡ ಅಂಡ್ ಇಂಕ್ ರಡ್ಡು ದಿನ ಜಾಸ್ತಿ ಇಂಕ್ ದುಂಪಾರ ಅಪ್ಜಿ ಈತ ಏನು ಪಾತಿರೋದಿಲ್ಲ ಯಾರು ಪಾತಿರೋದು ಇಜ್ಜೆ ರಾತ್ರಿ ಆ್ಯಂಡ್ ಗೈಸ್ ಮುರಳಿದ ವ್ಲಾಗ್ ಬಂದಿತ್ತಾರೆ ಒಂಚೂರು ಲಾಂಗ್ ಆದ ಮಲ್ಪಲೆ ವ್ಲಾಗ್ ಅಂತ ಬಂದಿತ್ತಾರೆ ಸೊ ಐಕ್ ಬುಡದು ಇನ್ನಿತ ವ್ಲಾಗ್ನ ಒಂಚೂರು ಲಾಂಗ್ ಮಲ್ಪಗಂದುಲ್ಲೆ ಆ್ಯಂಡ್ ಮಮ್ಮಿ ಮುಲ್ಪೊಂಜಿ ದಾದನ ಬ್ಯಾಗ್ ಮಲ್ತೊಂದುಲ್ಲೇರು ದೈಕ್ಲೇನು ಪುರ ಪಾಡ್ರೆ ದಾದನ್ ಗೊತ್ತು ಜನರಡನಿಕೇನು ಅದೇ ಗ್ರೋ ಬ್ಯಾಗ್ಗೆ ಸರಿ ಆಯ ಇಂಕೊಲು ಪೆಟ್ಟು ಪೂರ ಸರಿ ಆಂಡಿ ಇಂಕಲ್ಲ ಸೊ ಅಲ್ಲಿ ಗ್ರೋ ಬ್ಯಾಗ್ ಮಲ್ತೊಂದುಲ್ಲೇರು ಸರಿ ತೋಷ್ಪಾಲೆಗೆ ಅವರ ದೇ ಶೋಕುಂಡತೆ ಅವೆಂಚ ಮಲ್ಪುನ್ ಪಂದು ಪನುಡಾಂಡ ಪನ್ರ ಪನ್ಪೆ ಅಂದೆ ಅವೆಂಚ ಅನ್ಪುನಿ ಇದು ಮಲ್ತಿಲ್ಲ ಕಣಿ ಅಯ್ಯೋ ದೇವ್ರೆ ಅಂಚೆನಿತ್ತೆ ಮತ್ತಿಲ್ಲ ಕಣೆ ಗೋಣಿ ಅವು ಗೋಣಿ ತೂಕ ಚೀಲ ಸಾರಿ 10 ಕಿಲೋ ಅರಿತ ಚೀಲಗೆ ಐತೆ ಅಂದೆ ತೂಕ ಐತೆ ದಾದಪುರ ಮಲ್ಪಿಡು ತೂಕ ಅಂತಲೇ ಪೊಯ್ ನೇ ಇಂಚ ಕುತ್ತ ಕುಲ್ಲೋಡು ಇಂಚ ಕುತ್ತ ಕೊಲ್ಲದು ಮಣ್ಣು ಮಾಡೋಡು ದೇ ದೈ ನಡೊಂದುಲ್ಲೇಡು ದೈ ನಡೊಂದು ಆರ್ ಚಟ್ಟಿ ಉಂಡು ಎಂಕ್ಲವಲು ಚಟ್ಟಿ ಉಂಡು ಆಂಡ ಐಟ್ ಒಂಜಿ ಮಲ್ಪುನು ಒಯ್ಟ್ ಪೂರ ಉಂಡೊಂದು ತೂಯರ್ನ ನಿಕುಲು ತೆಲಿಪಾರು ದೇ ಚಟ್ಟಿ ತುಳುಟು ಚಟ್ಟಿ ಪಾಟ್ ಇಂಗ್ಲೀಷ್ ಇಡು ಮಮ್ಮಿ ದೇ ದಾದಾಪುರ ಉಂಡೊಂದು ತೂಯರ್ನ ನಿಕುಲು ತೆಲಿಪಾರು ದೇ ಅಯ್ಯೋ ದೇವ ದೇ ದೇ ಒಂದು ಪಾಟ್ ಮಾತ್ರ ಒಂಚೂರು ಒಂತೆಂದು ಆತುಂಡು ಐಕ್ ಒಂಚೂರು ಒಂದು ಪುರ ಮರ್ದು ಪುರ ಪಾರ್ದಿನ ಐಟೆ ಉಂಡು ಒಂದು ಪುರ ಸಿಮೆಂಟ್ ದ ಪಾಟ್ ಪೂರ ನಮ್ಮ ಮಲಿಕಕ್ಕ ಮಲ್ದಿನ ದುಂಬಿಲ್ಲ ತಿನ್ನತ ದುವೇ ಬೇಲೆ ತಿನ್ನರೇಗ ನಾಂಡೆ ದೈನಾಡ ಲಿಪ್ಪೇರಾರು ಎಂಚ ಪೋಣುಂದಿಜ್ಜೇನಿ ಅಯ್ಯೋ ಓಕೆ ಗೈಸ್ ನಿಕ್ಲೆಗಿನಿತ ನನ್ನ ವ್ಲಾಗ್ ಇಷ್ಟ ಆದಿತ್ತು ನಾ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನೆಲ್ಗೆ ಕಾಮೆಂಟ್ಸ್ ಪಾಡ್ರೆ ಮರಪುಜಾರಂದು ಹಿಂಗೆ ಗೊತ್ತುಂಡು ನಿಕ್ಲು ಕಾಮೆಂಟ್ಸ್ ಪಾಡುವಾರಂದು ಆ್ಯಂಡ್ ತಿಕ್ಕಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಬಾಯ್ ಬಾಯ್ ಸಿಯಾ ಟೇಕ್ ಕೇರ್.